ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಎಂಗಿನ ಗುಜ್ಜೆದ ಗಟ್ಟಿ ಮಲ್ತೊಂದುಲ್ಲ. ಫಸ್ಟ್ ಪಚ್ಚಿ ಹಿಡಿತನ ಬೆಲತರೇನ ಜೆತ್ತ ನೋಡು. ಏರ್ಪುರ ಎನ್ನ ಚಾನಲ್ ತೊಗೊಂದುಲ್ಲರ ಪ್ಲೀಸ್ ಲೈಕ್ ಮಲ್ಪಿ, ಶೇರ್ ಮಲ್ಪಿ, ಸಬ್ಸ್ಕ್ರೈಬ್ ಮಲ್ಪಿ, ಸಪೋರ್ಟ್ ಮಲ್ಪೊಡು ಏನಿಲ್ಲ. ಗಟ್ಟಿ ಮಾಡ್ತಾರೆ ಸಾಗುಂಡ ಕೀರೆ ಈ ರೇಟ್ ಮಲ್ತಂಡ 2-3 ದಿನ ಗಟ್ಟಿಂದಿ ಹೋಲಿ ಈತಕ್ಕೆಲ್ಲ ಹೊರಿಪುಣತಿ ಕಾರಿ ಪುರ ಪಾಡ್ದಾರ ಆರಿ ಮನೆ ಹರ್ಕೊಂಡ್ರೆ ಕಡೆ ಹೋಗಿ ಹೂವರಿ ಪಲ್ಲೆಗೆ ಸಾಕು ಸೊಸೆ ಇಡ್ತಾರಿಯ ರೇಸಂಬ ಏತು ಕೊಡ್ತು ದೀವೋಡವನು ನೀರ್ಡು 2 ಗಂಟೆ ದೀತು ಕಡೆ ಪುನ ಬಲಂತರಿ ಮತ್ತೆ ಪಚ್ಚಿ ಇರುತ್ತೆ ಬೆಲತ್ತರ್ದಿರ್ತದ ಆಂಡ್ ಅಂತೆ ಐಕೆ ಮಾಡಿ ಆರಿ ಅರಿ ಎಡೆ ಮುಂಚಿ ದಯವಾಡ್ನು ಖಾರ ಜೀರಿಗೆ ಗುಜ್ಜದ ಗಟ್ಟಿ ಎಲ್ಲದಾಗ್ಲಿಕ್ಕೆ ಗ್ಯಾಸ್ಟಿಕ್ ಹಾಕೊಂಡ ಈಗ ಹಿಂಗೆ ಪಾಡ್ನ. ನೆಕ್ಸ್ಟ್ ಬೆಲ್ಲ, ಈತನ ಕಡೆ ಪುನತಿ ಇಲ್ಲ ಪರಿಮಳದ ಉಪ್ಪು ಹೊಡೆದ ಕಡೆ ಪುನ್ ಉಪ್ಪು ತೆಪ್ಪೆಲ್ಲ ಕೈ ವಾಡ್ನು ಕಲ್ಲಡ್ ಕಡೆ ಒಂದಲ್ಲ ದಾಯ ಪಂಡ ಕಲ್ಲಡ್ ಕಡೆ ನಟ ಅಂತೆ ಟೇಸ್ಟ್ ಎಡ್ಡೆ ಬರ್ಪುನ ಇಕ್ಕ ಮಂಜ ಸಾರೆಲ್ಲ ತುಂಡು ತುಂಡು ಮಂತು ಬಾರ್ನ
ಕೆಲವರು ಜಾಂಬು ಮಣ್ಣದ ದಿಕ್ಕೆಂಡು ಕೂಡ ಗೊತ್ತಾವೆ ಅದೇ ದಿಕ್ಕೇಳು ಬ್ರೆಡ್ ಅದ ಮಕ್ಕಳ ದಿಕ್ಕೆ